ಒಂಜಿ 10 ಯೂಟ್ಯೂಬ್ ಚಾನೆಲ್ ಸೆಟ್ಟಿಂಗ್ಸ್ ನಿಕುಲು ಇನ್ನೇ ಚೇಂಜ್ ಮಾಡ್ಕೊಡು ಒಂಜಿ ವೇಳೆ ನಿಕಲ್ನ ವಿಡಿಯೋಗು ವ್ಯೂಸ್ ಮಸ್ತ್ ಕಮ್ಮಿ ಬರೋಂದುಂದಾಂಡ ಸೊ ಈ ಚಾನೆಲ್ ಸೆಟ್ಟಿಂಗ್ ನಮ್ಮ ತುಯ್ಯರೆ ಸುರುಕು ಯೂಟ್ಯೂಬ್ ಸ್ಟುಡಿಯೋ ಓಪನ್ ಮಾಡಿ. ಸೊ ಯೂಟ್ಯೂಬ್ ಸ್ಟುಡಿಯೋ ಓಪನ್ ಮಾಡ್ತದೆ ಐಟ್ ಒಂಜಿ ಸೆಟ್ಟಿಂಗ್ಸ್ ಉಂಡು. ಸೆಟ್ಟಿಂಗ್ಸ್ ಕ್ಲಿಕ್ ಮಾಡ್ಕೊಡು. ಸೆಟ್ಟಿಂಗ್ಸ್ ಕ್ಲಿಕ್ ಮಾಡ್ಕೊಂಡು ನಿಕ್ಲೆ ಒಂಜಿ ಪೇಜ್ ಓಪನ್ ಹಾಕೊಂಡು ಸೊ ಆ ಪೇಜ್ ಅಪ್ಲೋಡ್ ಡಿಫಾಲ್ಟ್ಸ್ ಅಂದುಕೊಂಡು ಆ ಅಪ್ಲೋಡ್ ಡಿಫಾಲ್ಟ್ಸ್ ನಿಕ್ಲು ಕ್ಲಿಕ್ ಮಾಡ್ಕೊಂಡು ಅಲ್ಪ ನಿಕ್ಲೆ ಒಂಜಿ ವಿಸಿಬಿಲಿಟಿ ಸೆಕ್ಷನ್ ಉಂಡು. ಆ ವಿಸಿಬಿಲಿಟಿ ಸೆಕ್ಷನ್ ನಿಕ್ಲು ಅನ್ಲಿಸ್ಟೆಡ್ ದೀವೋಡು. ಅವು ಬೈ ಡಿಫಾಲ್ಟ್ ಆದ ಪಬ್ಲಿಕ್ ಉಪ್ಪುಂಡು ಅವೇ ನಮ್ಮ ಅನ್ಲಿಸ್ಟೆಡ್ ಮಂತ್ ಬಿಡೋಡು. ಐತ ಮೇನ್ ರೀಸನ್ ದಾದ ಪಂಡದಂಡ ಒಂಜಿ ವೇಳೆ ನಮ್ಮ ವಿಡಿಯೋ ಅಪ್ಲೋಡ್ ಮಲ್ಪುನಾಗ ಒಂಜಿ ವೇಳೆ ಪಬ್ಲಿಕ್ ಇತ್ತಂದ ನಮ್ಮ ಮಂತಿನ ವಿಡಿಯೋ ಅಪ್ಲೋಡ್ ಆಯ್ಲಕ್ಕನೆ ಪಬ್ಲಿಷ್ ಆಗ. ಸೊ ಒಂಜಿ ವೇಳೆ ನಮ್ಮ ಆ ವಿಡಿಯೋದ ಕ್ಲಾರಿಟಿ ಪೂರ ಕ್ಲಿಯರ್ ಆದ ಅಪ್ಲೋಡ್ ಆದ ಇಜ್ಜೆ ಅಂಡ ಸೊ ಅವು ಐತ ಕ್ಲಾರಿಟಿ ಕಮ್ಮಿ ಬರ್ಕೊಂಡು ಸೊ ನಮ್ಮ ಏಪಲ್ ಅವೇನು ಅನ್ಲಿಸ್ಟೆಡ್ ದಿಂದಾಂಡ ನಂಗೆ ಕೊಂಚ ಟೈಮ್ ತಿಕ್ಕೊಂಡು ಬೊಕ್ಕ ನಮ್ಮ ವಿಡಿಯೋನ ಅಪ್ಲೋಡ್ ಮಲ್ಪುನಾಗ ಅವು ಒಂಜರ ಗಂಟೆ ಟೈಮ್ ಅವೇನು ಸ್ಕೆಡ್ಯೂಲ್ ಮಾಡ್ಬೋದು. ಅಪ್ಪಗ ಅವು ನಮ್ಮ 4K ಶೂಟ್ ಮಾಡ್ತದನ ಅವು 4K ನಂಗೆ ವಿಡಿಯೋ ಕ್ಲಾರಿಟಿ ತುಯರ್ ತಿಕ್ಕೊಂಡು ಒಂಜಿ ವೇಳೆ ನಮ್ಮ ಅವೇನು ಅನ್ಲಿಸ್ಟೆಡ್ ಪಬ್ಲಿಕ್ ಸೆಟ್ಟಿಂಗ್ಸ್ ದೀದು ಬುಡಿ ಅಂದ ನಮ್ಮ ಅಪ್ಲೋಡ್ ಮಲ್ತಿನ ಸಾತಿಗೆ ಅವು ಪಬ್ಲಿಷ್ ಹಾಕೊಂಡು ಸೊ ಐದ ಹತ್ರ ಕ್ಲಾರಿಟಿ ಪ್ರಾಬ್ಲಮ್ ಹಾಕೊಂಡು ಸೊ ವಿಡಿಯೋ ತೂಪಿನಕ್ಲೆ ಒಂಚೂರು ಆತ ಕ್ಲಾರಿಟಿ ಇದ್ದಿಂದ ಅప్పుడు ಬುಡ್ದು ಬೋಪಿನ ಚಾನ್ಸಸ್ ಉಪ್ಪುಂಡು. ಸೊ ಆ ಅನ್ಲಿಸ್ಟೆಡ್ ಸೆಕ್ಷನ್ ದ ತಿರ್ತಡೆ ಒಂಜಿ ಟ್ಯಾಗ್ ಸೆಕ್ಷನ್ ಉಂಡು ನಿಕ್ಲೆ ತೂವೊಲಿ. ಈ ಟ್ಯಾಗ್ ಸೆಕ್ಷನ್ ನಮ್ಮ ಟ್ಯಾಗ್ಸ್ ಪಾಡೋಡ್ ಹಾಕೊಂಡು ನಮ್ಮ ಚಾನೆಲ್ ಗೆ ರಿಲೇಟೆಡ್ ಐನ ಟ್ಯಾಗ್ಸ್ ಪೂರ ಅಲ್ಪ ಪಾಡೋಡ್ ಹಾಕೊಂಡು ಯಾನ್ ಮುಲ್ ಪಾಡ್ದಿತ್ತೆ ನಮ್ಮ ಎನ್ನ ಚಾನೆಲ್ ರಿಲೇಟೆಡ್ ಐನ ವ್ಲಾಗ್ ಬೊಕ್ಕ ಏನ್ ಕುಕಿಂಗ್ ದ ಪಾಡೋದಿತ್ತೆ ಸೊ ಏನ್ ಐತ ಪೂರ ಮುಲ್ಪ ಪಾಡ್ದೆ. ಸೊ ನಿಕ್ಲೆಗ್ಲ ಅಂಚೆನೆ ನಿಕ್ಲ ಚಾನೆಲ್ ಓವು ರಿಲೇಟೆಡ್ ಆದುಂಡು ಐತ ಬಗ್ಗೆ ಕೆಲವೊಂಜಿ ನಮ್ಮ ಟ್ಯಾಗ್ಸ್ ಮುಲ್ಪ ಪಾಡದಿಂದ ಒಂಜಿ ನಂಗೆ ಅವು ಹೆಲ್ಪ್ ಹಾಕೊಂಡು ದಾದ ಪಾಡೋದಂಡ ಒಂಜಿ ವೇಳೆ ನಮ್ಮ ಎವ್ರಿ ಟೈಮ್ ಅಪ್ಲೋಡ್ ಮಾಡ್ಕೊಂಡಾಗ ಈ ಟ್ಯಾಗ್ ಸೆಕ್ಷನ್ ನಂಗೆ ತಿಕ್ಕೊಂಡು ಸೊ ಆ ಟ್ಯಾಗ್ ಸೆಕ್ಷನ್ ನಿಕ್ಲು ಒಂಜಿ ವೇಳೆ ನಿಕ್ಲ ಒಂಜಿ ಕಂಟೆಂಟ್ ಟೈಪ್ ದನೆ ಟ್ಯಾಗ್ಸ್ ಆಲ್ರೆಡಿ ಏಪಲ್ ಅವೇನೆ ಪಾಡುವಾರ ಅಂದಿತ್ತಂಡ ಮುಲ್ಪ ಅಪ್ಲೋಡ್ ಸಿಸ್ಟಮ್ ಇತ್ತಂದ ಅವು ಆಟೋಮೆಟಿಕಲ್ ಆದ್ಗಲ್ಲ ಬರ್ಪುಂಡು. ಸೊ ನಿಕ್ಲೆ ಎವ್ರಿ ಟೈಮ್ ಅಪ್ಲೋಡ್ ಮಾಡ್ಕೊಂಡಾಗ ನಿಕ್ಲೆಗ್ ಅವೇನು ಪಾಡೋಡು ಪೂಜಿ ಸೊ ನಮ್ಮ ಟೈಮ್ ಸೇವ್ ಆಪುಂಡು. ಐಕ್ ಏತ್ ಬೋರ್ಡ್ ಆತ್ ಟ್ಯಾಗ್ಸ್ ಅಲ್ಪ ಸೆಟ್ ಮಂತದಿಂದ ಪ್ರತಿ ಒಂಜಿ ವಿಡಿಯೋ ಅಪ್ಲೋಡ್ ಆಗಲ್ಲ ಅವು ಎದುರು ಬರ್ಪುಂಡು. ಸೊ ಬರ್ತಿನ ಅಲ್ಪ ಡಿಲೀಟ್ ನ ಮಾಡ್ಕೊಳ್ಳಿ ಬೋರ್ಡ್ ತಿನ್ಪಿರ ಆಡ್ ಲ ಮಾಡ್ಕೊಳ್ಳಿ. ಸೊ ನಂಗೆ ಏತ್ ನಮ್ಮ ಗಡಿ ರಿಪೀಟ್ ಟೈಪ್ ಅನ್ಪುಣ ನಮ್ಮ ಒಂಜಿ ಕೆಲಸ ಒರಿ ಉಂಟಾಯಿ. ಸೊ ಮೂಜನೆ ಸೆಟ್ಟಿಂಗ್ಸ್ ಆದ ಬಂಡ ಅವೇ ಟ್ಯಾಬ್ ಕೂಡ ಒಂಜಿ ನಂಗೆ ಅಡ್ವಾನ್ಸ್ ಸೆಟ್ಟಿಂಗ್ಸ್ ಪಂಡ ತಿಕ್ಕೊಂಡು ಸೊ ಐಟ್ ಲ್ಯಾಂಗ್ವೇಜ್ ಸೆಟ್ಟಿಂಗ್ಸ್ ಉಂಟು. ಸೊ ಒಂದು ಲ್ಯಾಂಗ್ವೇಜ್ ಸೆಟ್ಟಿಂಗ್ಸ್ ನಮ್ಮ ಲ್ಯಾಂಗ್ವೇಜ್ ನಮ್ಮ ಪಾಡ್ದು ಬಿಡೋದು ದಯ ಪಂಡ ನಂಗೆ ಮೂಲು ಕನ್ನಡ ಲ್ಯಾಂಗ್ವೇಜ್ ಉಂಟು ಯಾನ್ ಕನ್ನಡ ಲ್ಯಾಂಗ್ವೇಜ್ ಪಂದೆ. ಸೊ ಯಾನ್ ಕನ್ನಡ ವಿಡಿಯೋ ಮಾಡ್ಕೊಂಡ ತುಳುಟು ವಿಡಿಯೋ ಮಾಡ್ಕೊಂಡ ಯಾನ್ ಕನ್ನಡನೇ ಪಡೋದು ಯಾನ್ ತುಳು ಲ್ಯಾಂಗ್ವೇಜ್ ಅಲ್ಪ ನಲ್ಲ ಬೈಜಿ. ಸೊ ನೆಕ್ಸ್ಟ್ ಸೆಟ್ಟಿಂಗ್ ಬೋರ್ಡ್ ನಿಕ್ಕು ಚಾನೆಲ್ ಟ್ಯಾಬ್ ಕ್ಲಿಕ್ ಮಾಡ್ಕೊಡಾಕು. ಸೊ ಚಾನೆಲ್ ಟ್ಯಾಬ್ ನಂಗೆ ಬೇಸಿಕ್ ಇನ್ಫೋ ಬರ್ಕೊಂಡು ಫಸ್ಟ್ ನಂಗೆ ಆ ಕಂಟ್ರಿ ಉಲ್ಲಾಪ ಅಂತ ಪಾಡೋಡು ಹಾಕೊಂಡು ಯಾನ್ ಇಂಡಿಯಾಡ್ ಉಲ್ಲ ಇಂಡಿಯಾಡ್ ಉಲ್ಲ ಅಂತ ಪಾಡೋಲಿ ಬೇತಕೋಟ್ ಇತ್ತು ಬೇತಕೋಟ್ ಉಲ್ಲ ಅಂತ ಪಾಡೋಲಿ. ಸೊ ನಮ್ಮ ಕಂಟ್ರಿ ಆಫ್ ರೆಸಿಡೆನ್ಸ್ ಪಾಡೋಲಿ ಅನಿತ ಇಂಡಿಯಾನೇ ಪಾಡ್ದೆ. ಸೊ ಒಂದೇಟ್ಲ ಅಂಚನೆ ಕೆಲವರು ಡೌಟ್ ಒಪ್ಪುಂಡು US ಪುರ ಪಾಂಡ ಜಾಸ್ತಿ ಯೂಸ್ ಬರ್ಪುಂಡು ಪಂಡದೇನೆ ಎಕಡ್ಲವರ ಪಂಡೆ. ಸೊ ಅಂಚಿನ ಡೌಟ್ ಒಂದೇಟ್ಲ ಹಾಕೊಂಡು ಅಂಚ ಕೆಲವರು ಬೇತೆ ಕಂಟ್ರಿಲ ಪಾಡುವೆ ಅಂಡ್ ಅವು ಬೋರ್ಡ್ ಒಂದಿಜ್ಜಿ ಅವು ಪೊಕ್ಕಡೆ. ಸೊ ನಮ್ಮ ಇಂಡಿಯಾದ ಲಾಗ್ ಮಂತ್ ಒಂದಿತ್ತು ಇಂಡಿಯಾದೇ ಪಾಡ್ನೆ ಇಂಡಿಯಾದೇ ಪಾಡ್ನೆ ಅವು ನಂಗೆ ಬೊಕ್ಕ ಮೊನಟೈಸೇಷನ್ ಗಲ ನಂಗೆ ಬೋರ್ಡ್ ಹಾಕೊಂಡು ಇಂಡಿಯಾದನೇ ಬ್ಯಾಂಕ್ ಅಕೌಂಟ್ ನಂಬರ್ ಪೂರ ಕೊರ್ರೆ ಹಾಕೊಂಡು ಅಪ್ಪಗ ನಂಗೆ ಎಡ್ಡೆ ಹಾಕೊಂಡು ಐತ ತಿರ್ತೆ ನಿಕ್ಲೆ ತೂಲಿ ಮುಲ್ಪ ಕೀವರ್ಡ್ಸ್ ಪಂಡದು ಉಂಡು. ಇಂದು ಕೀವರ್ಡ್ಸ್ ಪಂಡ ನಮ್ಮ ಒಂದು ಚಾನೆಲ್ ರಿಲೇಟೆಡ್ ಯಾಕಂದ್ರೆ ನಮ್ಮ ಇಂಚ ಟ್ಯಾಕ್ಸ್ ಪಾಡಿನ ಅಂಚೆನೆ ಕೀವರ್ಡ್ಸ್ ಎಲ್ಲ ಪಾಡ ಇತ್ತ ನಿಕುಲ್ ನೆನಪಾರ ಯಾಕಂದ್ರೆ ಟ್ಯಾಕ್ಸ್ ಎಲ್ಲ ಪಾಡ್ದ ಮಾರ ಕೂಡ ಕೀವರ್ಡ್ಸ್ ದಾಯಿಗಿಂತ ಸೊ ಕೀವರ್ಡ್ಸ್ ನಂಗೆ ಬೋರ್ಡ್ ಹಾಕೊಂಡು ಕೀವರ್ಡ್ಸ್ ನಮ್ಮ ಸರ್ಚಿಂಗ್ ಇಡ್ತಿಕ್ಕು ನಮ್ಮ ಇಂಚಿನ ಪರ ಕೀವರ್ಡ್ಸ್ ಬರೆಪ ಅವು ಕೆಲವರು ಸರ್ಚ್ ಮಾಡ್ಕೊಂಡಾಗ ನಮ್ಮ ಚಾನೆಲ್ ಸಜೆಸ್ಟ್ ಹಾಕೊಂಡು ಹಾಕ್ಲಿಕ್ಕೆ. ಸೊ ಕೀವರ್ಡ್ಸ್ ಒಟ್ಟಿಗೆ ನಮ್ಮ ಕಂಟೆಂಟ್ ಎಂಚಿನ ಕೀವರ್ಡ್ ಮೇನ್ ಬರ್ಪುಣ ಅವೇನ್ ಪೂರ ಐತ ಒಟ್ಟಿಗೆ ನಮ್ಮ ಚಾನೆಲ್ ಪುದರ್ನ ಪಾಡುದು. ಸೊ ಏರಂಡನ ಚಾನೆಲ್ ಸರ್ಚ್ ಮಾಡ್ಕೊಂಡಾಗ ನಮ್ಮ ಚಾನೆಲ್ ರೆಕಮೆಂಡ್ ಹಾಕೊಂಡು ಬೊಕ್ಕ ನಮ್ಮ ಬರೀತಿನ ಕೀವರ್ಡ್ಸ್ ಬೇತೆ ಏರನ್ನ ಸರ್ಚ್ ಮಂತೊಂದಿತ್ತೇಟಲ್ಲ ಅಪಗಲ ನಮ್ಮ ಚಾನೆಲ್ ರೆಕಮೆಂಡ್ ಹಾಕು. ಸೊ ನನಂಜಿ ಸೆಟ್ಟಿಂಗ್ ಅಡ್ವಾನ್ಸ್ ಸೆಟ್ಟಿಂಗ್ಸ್ ಇದೆ ಇಂದೆಟ್ಲ ಮಸ್ತ್ ಜನ ಕನ್ಫ್ಯೂಸ್ ಆಪೇರಿ ಮೂಲು ಅಡ್ವಾನ್ಸ್ ಸೆಟ್ಟಿಂಗ್ಸ್ ನಂಗೆ ಡೂ ಯು ವಾಂಟ್ ಸೆಟ್ ದ ಚಾನೆಲ್ ಫಾರ್ ಮೇಡ್ ಫಾರ್ ಕಿಡ್ಸ್ ಎಂದು ಬರ್ಕೊಂಡು. ಸೊ ನಮ್ಮ ಒಂದಿಟ್ಟು ಮುಲ್ಪ ಮೂಜಿ ಆಪ್ಷನ್ ಉಂಡು ಎಸ್ ನೋ ಐ ವಾಂಟ್ ರಿವ್ಯೂ ದ ಸೆಟ್ಟಿಂಗ್ ಫಾರ್ ಎವ್ರಿ ವಿಡಿಯೋ ಬಂದು ಪಂಡ ಒಂಜೆ ಎಸ್ ಒಂದಿತ್ತೆ ಮನ್ಪೊಲಿ ಎಸ್ ಮನ್ಪೊಡಂಡ ನಿಕುಲು ಅಂಡರ್ 13 ವರ್ಷದಕಲ್ನ ವಿಡಿಯೋ ಜೋಕ್ಲಿನ ವಿಡಿಯೋ ಮಂತೊಂದಿತ್ತಾರಂದಂಡ ಅವೇಕ್ ನಮ್ಮ ಎಸ್ ಮನ್ಪೊಡು ದಯ ಪಂಡ ಜೋಕ್ಲ ವಿಡಿಯೋಗು ಜಾಸ್ತಿ ಅಡ್ವರ್ಟೈಸ್ಮೆಂಟ್ ಬರ್ಪುಜಿ ಒಂಜಿ ಬೊಕ್ಕ ಐಕ್ ಅರ್ನಿಂಗ್ ಲ ಕಮ್ಮಿ ಹಾಕೊಂಡು ಸೊ ನೋ ಮಂತ್ ಬಿಡುಡು ಯಾನಿತ್ತವೆ ನೋ ಮಂತ್ ಬಿಡುತ್ತೆ. ನನಂಜಿ ಸೆಟ್ಟಿಂಗ್ ದಾದ ಪಂಡ ಫ್ಯೂಚರ್ ಎಲಿಜಿಬಿಲಿಟಿ ನಿಕುಲೆಲ್ಲ ಹೊಸ ಯೂಟ್ಯೂಬರ್ ಆದಿತ್ತನ ನಿಕುಲ ಫ್ಯೂಚರ್ ಎಲಿಜಿಬಿಲಿಟಿ ಮೂಜಿಲ ಆಪ್ಷನ್ ಎನೇಬಲ್ ಮನ್ಪೆರಕೊಂಡು. ಸೊ ಐಟ್ ಒಂಜಿ ಡಿಫಾಲ್ಟ್ ಆದ ಎನೇಬಲ್ ಆದುಕೊಂಡು ಫಸ್ಟ್ ದ ಸೆಕೆಂಡ್ ದಲ್ಲ ಥರ್ಡ್ ದಲ್ಲ ನಮ್ಮ ಎನೇಬಲ್ ಮಲ್ಪೊಡ ಹಾಕೊಂಡು. ಸೊ ಫಸ್ಟ್ ದ ಸ್ಟ್ಯಾಂಡರ್ಡ್ ಫೀಚರ್ಸ್ ಸೆಕೆಂಡ್ ದ ಇಂಟರ್ಮೀಡಿಯೇಟ್ ಫೀಚರ್ಸ್ ಮೂಜಿನ ಅಡ್ವಾನ್ಸ್ಡ್ ಫೀಚರ್ಸ್
So first the standard features to upload videos, create a playlist and add collaborations, new videos to playlists and barpundo. So avu nikle already enable adu per chance uppundo first day. Avu it baredu pundo add collaboration to playlist, add new videos, existing playlists, playlist creation, video uploads. So undu pura channel is free for active community guidelines strikes endu barpundo nange tick mark barpundo namadala problem ijji bandide. So second da battadu immediate features. Indu nama onji channel nu verification manperapu nama onji phone number ಪಾಡ್ದು ಅಕ್ಕಳು ನಾವು ವೆರಿಫೈ ಮಾಡ್ತಾರೆ ಸೊ ಅಕ್ಕಳು OTP ಕಡಪುಡು ಬೇರೆ ಇಮೇಲ್ ಅದನ್ನ ಫೋನ್ ನಂಬರ್ ಇಟ್ಟು ಸೊ ಅವೇ ನಮ್ಮ ಪಾಡ್ನಾಗ ವೆರಿಫಿಕೇಶನ್ ಹಾಕೊಂಡು ಬೊಕ್ಕ ಮೂಜಿನ ಅಡ್ವಾನ್ಸ್ಡ್ ಫೀಚರ್ಸ್ ಐಟ್ ಅಪೀಲಿಂಗ್ ಕಂಟೆಂಟ್ ID ಕ್ಲೈಮ್ಸ್ ಎಕ್ಸ್ಟರ್ನಲ್ ಲಿಂಕ್ಸ್ video descriptions, embed live streams, create more live streams daily, create more shorts daily ಅಂಚ ಪುರಪುಡು ಅವು ಪೂರ ನಂಕ್ ಒಂದು ವಿಡಿಯೋ ವೆರಿಫಿಕೇಶನ್ ಇದನ್ನ ವ್ಯಾಲಿಡ್ ID ವೆರಿಫಿಕೇಶನ್ ಇದನ್ನ ಚಾನೆಲ್ ಹಿಸ್ಟ್ರಿ ಪಂದು ಪುಡು ಸೊ ಎನ್ನವು ಚಾನೆಲ್ ಹಿಸ್ಟ್ರಿ ಓಕೆ ಆತನು ಅಲ್ಲಿ ಬೊಕ್ಕವು ಎನೇಬಲ್ ಆದು ಸೊ ಒಂದು ಮೂಜಿ ಸೆಟ್ಟಿಂಗ್ಸ್ ನಿಕ್ಲೋಲ ಮಲ್ತದು ಇಜ್ಜರಂದಂಡ ಪ್ಲೀಸ್ ಮಲ್ತು ಬಿಡ್ಲಿ ಸೊ ನೆಕ್ಸ್ಟ್ ಸೆಟ್ಟಿಂಗ್ ದಾದ ಪಂಡ ಏರಂಡಲ ಹೊಸತ್ ಸಬ್ಸ್ಕ್ರೈಬರ್ ನಕುಲು ಸಬ್ಸ್ಕ್ರೈಬರ್ ಹತ್ತಂಡಲ ನಮ್ಮ ಚಾನೆಲ್ ಗೆ ಏರಂಡಲ ವಿಸಿಟ್ ಮಂತೇಟ ಸೊ ಅಕುಲು ಸಬ್ಸ್ಕ್ರೈಬ್ ಮಲ್ತುಜೀರ್ ಅಂಡಲ ನಮ್ಮ ಚಾನೆಲ್ ವಿಸಿಟ್ ಮಲ್ತದು ತೂನಗ ಅಕ್ಲೆಗೆ ಒಂಜಿ ನಮ್ಮ ಎಡ್ಡೆ ವಿಡಿಯೋ ಕಸ್ಟಮೈಸೇಷನ್ ಲೇಔಟ್ ನಮ್ಮ ದೀದು ಪೋಡು ಸೊ ಹೋಮ್ ಟ್ಯಾಬ್ಡ್ ಫಸ್ಟ್ ಲೇಔಟ್ ಕಸ್ಟಮೈಸ್ ಮಾಡ್ಪೋಡು ನಮ್ಮ ಕಸ್ಟಮೈಸ್ ಪಂಡ ಐಟ್ ಬರೀತೇವೆ ನಮ್ಮ ಕಸ್ಟಮೈಸ್ ದ ಲೇಔಟ್ ಫಾರ್ ಯುವರ್ ಚಾನೆಲ್ ಹೋಮ್ ಪೇಜ್ ವಿತ್ 12 ಸೆಕ್ಷನ್ಸ್ ಅಂತ ಬರೀತೇವೆ ಸೊ 16 ಸೆಕ್ಷನ್ ಮಾಡ್ಕೊಂಡು ನಂಗೆ ಐಟ್ ಫಸ್ಟ್ ನಮ್ಮ ಒಂಜಿ ಎಡ್ಡೆ ವಿಡಿಯೋ ನಂಗೆ ಕೊಂಚ ಇಷ್ಟ ಆದಿತ್ತಿನ ವಿಡಿಯೋ ನಮ್ಮ ಎಡ್ಡೆ ವ್ಯೂಸ್ ಇತ್ತಿನ ವಿಡಿಯೋನು ನಮ್ಮ ಇಟ್ಟು ಟ್ಯಾಗ್ ಮಾಡ್ಬೋದು ಸೊ ಬತ್ತಿನಾಗ್ಲೇ ಫಸ್ಟ್ ಆ ವಿಡಿಯೋ ತನ್ನಾತಿಗೆ ರನ್ ಹಾಕೊಂಡು ಅವು ತೂದಾಕ್ಲಿಕ್ಕೆ ಇಂಪ್ರೆಸ್ ಆಡ ನಮ್ಮ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳ ಚಾನ್ಸ್ ಉಪ್ಪುಂಡು ಐದು ಪಕ್ಕ ನಿಕ್ಲು ತೂ ಅಂತಿಲ್ಲ ಕಣೆ ನಿಕ್ಲಿಗೆ ವಿಡಿಯೋದೊಂದು ಸೆಕ್ಷನ್ ಬರ್ಪುಂಡು ಶಾರ್ಟ್ ವಿಡಿಯೋದೊಂದು ಸೆಕ್ಷನ್ ಬರ್ಪುಂಡು ಲೈವ್ ಸ್ಟ್ರೀಮ್ ಒಂದು ಸೆಕ್ಷನ್ ಬರ್ಪುಂಡು ನಮ್ಮ ಪ್ಲೇ ಲಿಸ್ಟ್ ಅಂತ ಐತೊಂದು ಸೆಕ್ಷನ್ ಪಾಪ್ಯುಲರ್ ವಿಡಿಯೋಸ್ ಸೆಕ್ಷನ್ ಪೂರ ಪೋಸ್ಟ್ ಒಂದು ಸೆಕ್ಷನ್ ಈ ಕೊಲಾಬರೇಷನ್ ಒಂದು ಸೆಕ್ಷನ್ ಇಂಚ ನಮ್ಮ ಸೆಕ್ಷನ್ ಲೇಔಟ್ ಮಂತೊಂದು ಪೋಲಿ ಸೊ ಅಕ್ಲೆಗೆ ಹೊಸತು ಬತ್ತಿನಕ್ಲು ಓ ಬೋರ್ಡ್ ಅವನ್ ತೂ ಒಂದು ಪೋಪೇರ್ ಹಾಕೊಂಡು ಸೊ ನನ್ನೊಂಜಿ ಪಾಯಿಂಟ್ ದಾದ ಪಂಡ ಬ್ರ್ಯಾಂಡಿಂಗ್ ಪಂಡ ನಮ್ಮ ಒಂದು ಚಾನೆಲ್ ಮಾರ್ಕೆಟಿಂಗ್ ಮಾಡ್ಬೋದು ಸೊ ಒಂದೆಲ್ಲ ಪ್ರಾಡಕ್ಟ್ ಮಾರ್ಕೆಟಿಂಗ್ ಮಾಡ್ಬೋದು ಆಯ್ತು ಒಂದು ಶೋಕದ ಚಿತ್ರ ಮಂತದ ಹಾಕೊಂಡು ಬ್ರ್ಯಾಂಡಿಂಗ್ ಮಾಡ್ತಾರೆ ಸೊ ನಮ್ಮ ಲಾಂಚಿನ ನಮ್ಮ ಚಾನೆಲ್ ಬಗ್ಗೆ ಒಂದು ಶೋಕದ ಬ್ಯಾನರ್ ಮಾಡ್ಬೋದು ಹಾಕು ಸೊ ನಮ್ಮ ಮುಲ್ತೂಕ ಬ್ಯಾನರ್ ಸೆಕ್ಷನ್ ನಮಗೆ ಒಂದು ಫೋಟೋ ಪಾಡೋಣ ಹಾಕೊಂಡು ಯಾನ ಸಿಂಪಲ್ ಮಂತ್ ದೀತೆ ಸೊ ಈ ಪಿಕ್ಚರ್ ಅನ್ನು ನಂಗೆ ಕ್ಯಾನ್ವರ್ಡ್ ಲ ಮಾಡ್ಬೋದು ಕ್ಯಾನ್ವರ್ಡ್ ಆಪ್ಷನ್ ಉಂಡು ಎಡ್ಡೆ ಬ್ಯಾನರ್ಸ್ ಉಂಡು ಸೊ ನಮ್ಮ ಕ್ಯಾನ್ವರ್ಡ್ ಮಂತ್ ಮುಲ್ಪ ಪಾಡೋಡಿ ಸೊ ನಮ್ಮ ಬ್ಯಾನರ್ ತೂದ ಅಕ್ಲಿಗೆ ಇಷ್ಟ ಆಂಡಂದಲ್ಲ ಅಕ್ಲು ಬರ್ಪೇರು ಒಂಚೂರು ಎಡ್ಡೆ ಬ್ಯಾನರ್ ಮಂತ್ ಪಾಂಡ ಅವು ಇಂಟ್ರೆಸ್ಟಿಂಗ್ ಆಗ್ಬಿಡು ತೂಪಿನ ಅಕ್ಲಿಗೆ ಸೊ ಬ್ಯಾನರ್ ಪ್ಲೇಸ್ ಏಪಲ ಖಾಲಿದಿ ಉಚ್ಚಿ ಅವೇನೊಂಜಿ ಬ್ಯಾನರ್ ಮಂತ್ ಪಾಡ್ದು ಬಿಡ್ಲಿ ఒక ಅಂಚೆನೆ ಮುಲ್ಪ ತಿರ್ತು ಪಿಕ್ಚರ್ ಒಂದುಂಡು ನಮ್ಮ ಒಂಜಿ DP ಪಾಡ್ರಪ್ಪು ಸೊ ನಂಕ್ ಓ ಬೋರ್ಡ್ ತಂಜಿ ಆ ಫೋಟೋ ನಮ್ಮ ಪಾಡೋಲಿ ಸೊ ಯಾನ್ ಎನ್ನ ಚಾನೆಲ್ ದ ಫೋಟೋನೇ ಪಾಡ್ದೆ ಸೊ ನಿಕ್ಲೆನ ಫೋಟೋ ಓ ಬೋರ್ಡ್ ಅವೇನ್ ಪಾಡೋಲಿ ಸೊ ಐದು ಬೊಕ್ಕ ತಿರ್ತು ಬಂದಾಗ ಮುಲ್ಪ ಒಂಜಿ ವಾಟರ್ ಮಾರ್ಕ್ ದ ಸೆಟ್ಟಿಂಗ್ಸ್ ಉಂಡು ಐಟ್ ಮೂಜಿ ಆಪ್ಷನ್ ಉಂಡು ಡಿಸ್ಪ್ಲೇ ಟೈಮ್ ಎಂಟೈರ್ ವಿಡಿಯೋ ಎಂಡ್ ಆಫ್ ದ ವಿಡಿಯೋ ಕಸ್ಟಮ್ ಸ್ಟಾರ್ಟ್ ಟೈಮ್ ಎಂಟೈರ್ ವಿಡಿಯೋ ಸೊ ಎಂಟೈರ್ ವಿಡಿಯೋ ಒಂದು ಇಂಡೈಟ್ ಒಂಜಿ ವೇಳೆ ನಮ್ಮ ವಿಡಿಯೋ ನೇರಂಡ ಸ್ಕ್ರೀನ್ ರೆಕಾರ್ಡಿಂಗ್ ಮಂತ್ ಒಂದು ಇತ್ತೇಡ ಅಕ್ಲಿಗೆ ಅವು ಡಿಫಿಕಲ್ಟ್ ಆಪ್ ನಾವೇನು ಮನ್ಪೇರೆ ಸೊ ಅವು ಯೂಸ್ ಮನ್ಪುಜಾರ ಬೊಕ್ಕ ನಮ್ಮ ವಿಡಿಯೋ ಫುಲ್ ನಮ್ಮ ಒಂದು ಇತ್ತಿನ ಬೊಕ್ಕೊಂಜಿ ಪ್ಲಸ್ ಪಾಯಿಂಟ್ ಆದ ಅವಿನ ಎರಡ ಕ್ಲಿಕ್ ಮಾಡ್ತಾರೆ ನಮ್ಮ ಚಾನೆಲ್ ಓಪನ್ ಹಾಕೊಂಡು ಡೈರೆಕ್ಟ್ ಅಲ್ಪ ಅಂತ ನನಂಜಿ ಮುಲ್ಪ ಸೆಟ್ಟಿಂಗ್ ದಾದ ಬಂಡ ಮುಳಂಜಿ ಇಮೇಲ್ ಒಂದು ಕಾಂಟ್ಯಾಕ್ಟ್ ಇನ್ಫೋ ಬಂದು ಮುಂದೆ ನಮ್ಮ ಪಾಡೋಡ್ ಹಾಕೊಂಡು ದಯ ಬಂದಣ್ಣ ನಮ್ಮ ಒಳ್ಳೆ ಬ್ರ್ಯಾಂಡ್ ದೊಟ್ಟಿಗೆ ಅದನ್ನೆಲ್ಲ ಕೆಲಸ ಮನ್ಪೋಡಂದಣ್ಣ ನಂಗೆ ಏರಂಡಲ್ಲ ನಮ್ಮ ವಿಡಿಯೋ ಅಂತೂ ಕಾಂಟ್ಯಾಕ್ಟ್ ಮಾಡ್ಕೊಂಡು ಇಂಚ ಮನ್ಪೇರು ಅಕ್ಕ ಕಾಮೆಂಟ್ ಅಂತೂ ಪಾಡುಜೀರು ಸೊ ನಮ್ಮದಾದ ಮನ್ಪೋಡ್ ಹಾಕೊಂಡು ನಮ್ಮನ್ನು ಕಾಂಟ್ಯಾಕ್ಟ್ ಮಾಡ್ಬೋಡ ನಮ್ಗೆ ಒಂದು ಇಮೇಲ್ ಅಡ್ರೆಸ್ ಪಾಡೋಡ್ ಹಾಕೊಂಡು ಸೊ ಆ ಇಮೇಲ್ ಅಡ್ರೆಸ್ ನಮ್ಮ ಮೂಲು ಕಾಂಟ್ಯಾಕ್ಟ್ ಇನ್ಫೋಡು ನಮ್ಮ ಪಾಡೋಡ್ ಹಾಕೊಂಡು ಈ ಕಾಂಟ್ಯಾಕ್ಟ್ ಇನ್ಫೋಡು ಯಾವ ರೀತಿ ಇಮೇಲ್ ಅಡ್ರೆಸ್ ಪಾಡಿದೆ ಸೊ ಅಂಚೆ ನಿಖಲ್ ಇಮೇಲ್ ಅಡ್ರೆಸ್ ಅನ್ನು ಪಾಡೋಡ್ ಹಾಕೊಂಡು ಅಪ್ಪಗ ಓವನ್ ಬ್ರ್ಯಾಂಡ್ ದಕ್ಕಲು ನಿಖಲ ವಿಡಿಯೋ ತೂದು ಅಕ್ಲೆಗ್ ನಿಖಲ ವಿಡಿಯೋ ಎಡ್ಡ ವ್ಯೂಸ್ ಪೂರ ಉಂಡು ನಿಖಲಟ್ಟಿಗೆ ಕೊಲಾಬರೇಷನ್ ಮನ್ಪೋಡೊಂದು ಮನಸ್ಸಾಂಡದನ್ನ ಅಕ್ಕಳು ನಿಖಲಿಗೆ ಇಮೇಲ್ ಮಾಡ್ತಾರೆ ಸೊ ಆ ಇಮೇಲ್ ಮುಖಾಂತರ ನಿಖಲೆ ಬ್ರ್ಯಾಂಡ್ ಕನೆಕ್ಟ್ ಆಗ್ಬೋದು ಬೊಕ್ಕೊಂಜಿ ಸೆಟ್ಟಿಂಗ್ ಗಮನ ಕೊರೋಡ ಏನು ದಾದ ಪಾಂಡದನ್ನ ನಮ್ಮ ಒಂಜಿ ವಿಡಿಯೋ ಎಡಿಟ್ ಮಂತ್ ಅಪ್ಲೋಡ್ ಮನ್ಪುನಾಗ 4K ಅಪ್ಲೋಡ್ ಆವಂದೆ ನಮ್ಮ ಪಬ್ಲಿಷ್ ಮಾಡ್ತಾರೆ ಬಲ್ಲಿ ಸೊ ಒಂಚೂರು ಟೈಮ್ ತಗೊಂಡು 4K HD ಪೂರ ಅಪ್ಲೋಡ್ ಆಯ್ ಬೊಕ್ಕನೆ ನಮ್ಮ ಪಬ್ಲಿಷ್ ಮಾಡ್ಬೋದು ಸೊ ಏಪನ ಒಂಜಿ ಮಂಡೆಡ್ ದಿವರ ನಮ್ಮ ಒಂಜಿ ವಿಡಿಯೋ ಸ್ಕೆಡ್ಯೂಲ್ ಮಾಡ್ಬೇಕು ಅಟ್ಲೀಸ್ಟ್ 1 ಗಂಟೆ 1.5 ಗಂಟೆ ಟೈಮ್ ದಿದ್ದು ಸ್ಕೆಡ್ಯೂಲ್ ಮಂತ್ ಕೊಡೋದು ಅವು ಸೋಕು ಎಡ್ಡೆ ಅಪ್ಲೋಡ್ ಆದ್ ಎಡ್ಡೆ ಕ್ಲಾರಿಟಿ ನಂಗೆ ತುಯರ್ ದಿಕ್ಕೊಂಡು ಬೊಕ್ಕಲ ಒಂಜಿ ಲಾಸ್ಟ್ ಸೆಟ್ಟಿಂಗ್ಸ್ ಅತ್ತವು ನಿಕಲು ಶಾರ್ಟ್ಸ್ ಪೂರ ಮಸ್ತ್ ಪಾಡೊಂದು ಉಪ್ಪರಂದಂಡ ಆ ಶಾರ್ಟ್ಸ್ ಅಪ್ಲೋಡ್ ಮನ್ಪುನಾಗ ಐಟ್ ಒಂಜಿ ಸೆಟ್ಟಿಂಗ್ ಬರ್ಪುಂಡು ನಿಕಲ್ನ ಈ ಶಾರ್ಟ್ ಎಲ್ಲ ರೀಮಿಕ್ಸ್ ಮನ್ಪೊಳ್ಳಿ ಪಾಂಡದೆ ಸೊ ಅವೇ ನಮ್ಮ ಆನ್ ದಿ ಅಂದಂಡ ನಂಗೆ ಐಟ್ ಅಕ್ಕಳು ರೀಮಿಕ್ಸ್ ಮಂತದ ಪಾಡಿ ಅಂದಂಡ ಸೊ ಐಟ್ಲ ನಂಗೆ ಒಂತ ರೀಚ್ ಜಾಸ್ತಿ ಆದ ಚಾನ್ಸ್ ಉಪ್ಪುಂಡು ಸೊ ಅವೇನೊಂಜಿ ನಮ್ಮ ಮನ್ಪೊಳ್ಳಿ ಸೊ ಒಂದು 10-16 ಚಾನೆಲ್ ಸೆಟ್ಟಿಂಗ್ಸ್ ಯೂಟ್ಯೂಬ್ ದ ನಿಕ್ಲು ಓಲ್ಲ ಒಂಜಿ ಹೊಸ ಯೂಟ್ಯೂಬರ್ ಆದಿತ್ತಂದಂಡ ಇಂದು ನಿಕ್ಲಿಗೆ ಮಸ್ತ್ ಹೆಲ್ಪ್ ಆಪುಂಡು ಒಂಜಿ ವೇಳೆ ಈ ಚಾನೆಲ್ ಸೆಟ್ಟಿಂಗ್ಸ್ ನಿಕ್ಲು ಮಲ್ತದ ಇತ್ತು ಜರಂದಂಡ ಸೊ ಇನಿಯೇ ಚಾನೆಲ್ ಸೆಟ್ಟಿಂಗ್ಸ್ ಮನ್ಪುಳೆ ಅಂಚನೆ ಇಂಕ ಕಾಮೆಂಟ್ ಲ ಪಾಡಿ ಸೊ ನಾನೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ತಿಕ್ಕಗ 18 ವಿಡಿಯೋ ಬರ್ತಂದೇವು.